ಹಾಯ್ ನಮಸ್ಕಾರ ಮತ್ತೆ ರೇಗ್ಲ ಎಂಚಲ್ಲಾರು ಪೂರ ಇತ್ತೆ ತಚ್ಚು ಬನ್ನಿ. ಹಾಂ ನಿಖಿಲ್ ಪೂರ ಎಂಚಲ್ಲಾರು ಎಂಕಲ್ ಸೌಖ್ಯ ಅದೇ ಚೌಕ ಎಂಕಲ್ ಇನಿ ಅಂಜಿ ಮೈಕ್ ಗೆತ್ತೊಂದ ಡಿಜಿಟೆಕ್ ದಕಲ್ನ ಆಯ್ತಾ ಸೌಂಡ್ ಚೆಕ್ ಮನ್ಪುಗ ಎಂಚ ಉಂಡು ಬಂದು. ಆ್ಯಕ್ಚುಲಿ ಈ ಕ್ಯಾಮರಾದನೇ ಸೌಂಡ್ ಎಡ್ಡೆ ಉಂಡು ಇದ ಮುಟ್ಟ ಎಂಕಲ್ ಮೈಕ್ ಯೂಸ್ ಮಲ್ತಜ ಅಂಡ ಒಂಜಿ ಮೈಕ್ ಯೂಸ್ ಮಲ್ತದ ತೂಕ ಬಂದು ಎಂಚ ಸೌಂಡ್ ಪೂರ ಎಂಚ ಬರ್ಪುನಂದು ಅದೇ ತಚ್ಚ. ಕೋಡೆ ಗೆತ್ತೊಂದು ನಮ್ಮ ಕಾಮತ್ ಫೋಟೋ ಪ್ರೋ ಮುಲ್ಪ ದೆತ್ತೊಂದು ಬಾರಿ ಎಡ್ಡೆ ಸರ್ವೀಸ್ ಆಕಲ್ಲ ಬೊಕ್ಕ ಸುಮಾರು ಮೈಕ್ ತೂಯ ಐಟ್ ಡಿಜಿಟೆಕ್ ದಾನೆ ಐಟ್ ಏನ ಪಂಡ ಕೆಲವು ನೆಕ್ ಮ್ಯಾಚ್ ಆವೊಂದಿತ್ತಜಿ ಎಂಗಲ್ಲ ಕ್ಯಾಮರಾಗ್ ಅಂಚ ಒಂದು ಲಾಸ್ಟ್ಗೆ ಒಂದೊಂಜಿ ಮೈಕ್ ನೆಕ್ ಸೆಟ್ ಆಂಡ್ ಅಂಚ ತೂಕ ಇತ್ತೆ ಸೌಂಡ್ ಎಂಚ ಬರ್ಪುಂಡು ಇತ್ತೆ ಎಂಕಲ್ ಖಾಲಿ ಕ್ಯಾಮರಾಡ್ ರೆಕಾರ್ಡ್ ಮಲ್ತೊಂದುಲ್ಲ ದಾಲ ಮೈಕ್ ಪೂರ ಯೂಸ್ ಮಲ್ತಜಿ. ನೆಕ್ಸ್ಟ್ ಇತ್ತೆ ಮೈಕ್ ಯೂಸ್ ಮಲ್ತದ ಸೌಂಡ್ ಎಂಚ ಬರ್ಪುಂಡು ತೂಕ ಅದೇ ತಚ್ಚ. ಓಕೆ ಚೆಕ್ ಮಲ್ಪುಗಾನೆ ಈರೇನ ಅನ್ಪಾರ ಇತ್ತೆ ಮೈಕ್ ಒಂದು ಮೈಕ್ ಇದು ಒಂದೇ ಮೈಕ್ ಎಂಚ ಉಂಡು ಡಿಜಿಟೆಕ್ದ 5000 ಮೈಕ್ ಒಂದು ಎಂಚ ಬರ್ಪುಂಡು ರಿಸೀವರ್ ಮೈಕ್ ತೂಕ ಇತ್ತೆ ಸೌಂಡ್ ಚೆಕ್ ಮಲ್ಪುಗ ನಾನು. ಇತ್ತೆ ಎಂಕಲ್ನ ಮೈಕ್ ರೆಡಿ ಆಂಡ್ ಒಂದು ಇತ್ತೆ ನಿಕಲ್ ಸೌಂಡ್ ಮೈಕ್ ಬರೋಂದುಂಡು ಎಂಕಲಿಗ್ ಇತ್ತೆ ತಚ್ಚುಲ ಟೆಸ್ಟ್ ಮನ್ಪೆ ತಚ್ಚು ಟೆಸ್ಟ್ ಮನ್ಪುಲೆ ಮೈಕ್ ಟೆಸ್ಟ್ ಮೈಕ್ ಟೆಸ್ಟ್. ಹಾಂ ಯಾನ್ ಎನ್ನ ಇಟ್ ಮಲ್ತೊಂದುಲ್ಲ ಈ ರೈಟ್ ಮನ್ಪುಲೆ ಇತ್ತೆ ತಚ್ಚು ಒಂಜಿ ಪದ್ಯ ಪನ್ಪೆ. ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ ಇನ್ನೊಂದು ಬೆಲ್ಲ ತಪ್ಪದಲ್ಲಿದೆ ಕುಯಿ ಕುಯಿ ನಾಯಿ ಎಲ್ಲಿದೆ ಅವಯ ಅದಕ್ಕೆ ಪಾದೆ ಮರಿ ಬೆಕ್ಕು ಹಾಲು ಕುಡಿದು ಓಡಿದೆ ಓಡಿದೆ. ಇತ್ತೆ ಇಂಗ್ಲಿಷ್ ಒಂಜಿ ಪದ್ಯ ಪನ್ಪೆ ತಚ್ಚು ಕನ್ನಡ ಪಂಡೆ ವೆರಿ ಗುಡ್ ಆತೆ ಎಂಚಾಂಡ್ ಪನ್ನೆ ನಿಕಲ್ ಕಮೆಂಟ್ ಪದ್ಯ ಪನ್ನೆ ತಚ್ಚು. ಇತ್ತೆ ಇಂಗ್ಲಿಷ್ ಒಂಜಿ ಪದ್ಯ ಪನ್ಪೆ ಓ ಪದ್ಯ ತಚ್ಚು ಇತ್ತೆ English wheels on the bus The daddy's on the bike. The daddy's on the bus. Go, I love you. I love you. I love you. Sound ಎಂಚ ಉಂಡು ಕ್ಲಿಯರ್ ಉಂಡ ಇಜ್ಜ ಗೊತ್ತಿಜ್ಜಿ ನಿಕಲ್ ಪನ್ನೆ ಎಂಚ ಅಥವಾ ದುಂಬುದ ಇಕ್ಲ ಇತ್ತೆಲ್ಲ ಸೌಂಡ್ ಎಂಚ ಉಂಡೊಂದು ಕಮೆಂಟ್ ಮನ್ಪುಲೆ. ಲೈಕ್ ಉಂಡೆ ಮೈಕ್ ಲೈಕ್ ಉಂಡತೆ ಇತ್ತೆ ಮೈಕ್ ಟೆಸ್ಟ್ ಆಂಡ್ ನನ ಎಂಕಲ್ನ ಇತ್ತೆ ಒಂತೆ ಬೀನ್ ಬ್ಯಾಗ್ ಬೀನ್ ಪಾಡ್ರೆ ಉಂಡು ಬೀನ್ ಬ್ಯಾಗ್ ಪೂರ ಮುದ್ದೆ ಅದು ಹೋತಂಡ ಐಕೊಂತೆ ಬೀನ್ ಬೈದಂಡು 1 ಕೆಜಿ ಬೀನ್ ಬೈದಂಡು ಅವೇನ್ ದಿಂಜಾಗ ಅದೇ ತಚ್ಚು ಅವೇನ್ ದಿಂಜಾದ ತಚ್ಚುಗು ಪೆರೆಡ್ರೆ ಉಂಡು ಬೀನ್ ಬ್ಯಾಗ್ ನಾನು ಮೀಯರ್ ಉಂಡು ಅತ ಇರೆಗ್ ಬೀನ್ ಬ್ಯಾಗ್. ಇಂಚ ತೂಕ ಇತ್ತೆ ಉಲಾಯ್ಡ್ ಅಟಿಲ ಒಂದೊಂದು ಅದೇನಿ ಸ್ಪೆಷಲ್ ಅಮ್ಮನ ಕೊಕ್ಕ ಮಾಚ ಕೋರಿ ಸುಕ್ಕ ಅಂದ್ ಒಂದು ಇರ ಇಂಚ ಪತ್ತೊಂದು ಪಾತೆರೋಡು ಈ ಜನಕ್ಕೆ ಏನು ಜಿ ಈ ಜನಕ್ಕೆ ಏನು ಜಿ ಹಾ ಅಂಚ ಪಾತೆರೋಡು ಒಂಜಿ ಪದ್ಯ ಅನ್ಪಾರೆ ನಾನು ಒಂಜಿ ಕೃಷ್ಣಾಯ ವಾಸುದೇವಾಯ ಪನ್ನಿಗೆ ವೆರಿ ಗುಡ್ ಡಿಯಾ ವೆರಿ ಗುಡ್ ಪೂರ ಕಲ್ಲ ಕಮೆಂಟ್ ಮಲ್ಪಲೆ ವೆರಿ ಗುಡ್ ಉಂದು ತಚ್ಚುಗು ಅವೇ ಮಲ್ಪೇರಿಗೆ ಪಕ್ಕ ಎಲ್ಲ ಓದುಗ ನಮ್ಮ ಕಮೆಂಟ್ ಪೂರ ಅದೇ ಏತ್ ಜನ ವೆರಿ ಗುಡ್ ಪಂದೇರ್ ತೂಕ ಹಿರೇ. ಓಕೆ ನನ್ನ ಬೀನ್ ಬ್ಯಾಗ್ ರೆಡಿ ಮಲ್ಪುಗತೆ. ಓಕೆ ಎಂಕಲ್ ಒಂಜಿ ಬೀನ್ ದಿಂಜಾರೆ ಪೋದು ಇಡೀ ಇಲ್ಲಿ ಇಡೀ ಬೀನ್ ಆತಂಡಿ ತಚ್ಚುನ ಬೇರೋಡು ಪೂರ ಉಂಡತ ಬೀನ್ ಬ್ಯಾಗ್ ಮಾತ್ರ ಫುಲ್ ಆಂಡುತ್ತೆ 1 ಕೆಜಿ ಫುಲ್ ಆಂಡ್ ಇಲ್ಲಿ ಮಾತ್ರ ಇಲ್ಲಿ ಇಡೀ ಬೀನ್ ಆತನು. ಇಡೀ ಕಿಚನ್ ರೂಮ್ ಹಾಲ್ ಪೂರ ಏನ ಮಲ್ತೀನಿ ಟಚ್ ಏನ ಮಲ್ತೀನಿ ಇರುದು ಕುಲ್ದು ವಿಡಿಯೋ ಮಲ್ತೊಂದಲ್ಲೇ ಒಂದು ಎಂಚಿನ ಇರು ಬೀನ್ ಬ್ಯಾಗ್ ಏನ ಮಲ್ತೀನಿ ಒಂದು ಬಿರ್ಕಿನಿ ಪೆಟ್ಟು ಬರುಂಡೆ ಇಜ್ಜೆ ನನ್ನ ಕ್ಲೀನ್ ಮಲ್ಪೊಡು ಒಂದು ಪೂರ ಕ್ಲೀನ್ ಮಲ್ಪಗೆ ಇಜ್ಜಾಂಡ ಇಲ್ಲಿ ಇಡಿ ಆಪುಂಡು ಎಂಕಲ Sunday special chicken sukka ಇನಿತ ready and Dixit ಅವರಿಂದ ಚಿಕನ್ ಸುಕ್ಕ ನಿಕ್ಕು ತಿಂದ್ರೆಲ್ಲ ಆಪುಣದ ಸವಿಯಲು ಸಿದ್ಧ ಆಯ್ತೆ ಮಸಾಲ ಪೂರ ರೆಡಿ ಇಲ್ಲಾಡ್ ಕೊಡ್ತೇರು ಅರ್ಧ ಗಂಟೆ ಒಂಜಿ ಗಂಟೆ ಕೋರಿ ಕೈಪ್ ರೆಡಿ ಅರ್ಧ ಗಂಟೆ ಬೋಡ ನಿಕ್ಕು ಕೋರಿ ಕೈಪು ಪನ ಪೂರ ನಿನ್ನ ಕೋರಿ ದೆಕ್ಕು ನಾವು ಪೂರ ನಾನ ಅಂಚ ಲೈಕ್ ತೋಜುಂಡು ಚಿಕನ್ ಸುಕ್ಕಲ last step step ಕೊತ್ತಿಮೀರಿ ಸೊಪ್ಪು ಕೊತ್ತಿಮೀರಿ ಸೊಪ್ಪು ರುಚಿಗೆ ತಕ್ಕಷ್ಟು ಅವು ರುಚಿಗೆ ತಕ್ಕಷ್ಟ ಅತ್ತ ಕಮ್ಮೆನೆಗೆ ತಕ್ಕಷ್ಟ ನಾನು ಅಂತ ತಡದು ಒಣಸು ಬಕ್ಕ ತಚ್ಚು ಪನ್ಪೆ ಟೇಸ್ಟ್ ಪೂರ ಎಂಚ ಉಂಡು ತಚ್ಚು ಪನ್ಪೆ ಶೋಕ್ ಆಪುಂಡು ಕೆಲವು ಸಲ ಎಡ್ಡೆ ಜಿಡಲ ಎಡ್ಡೆ ಎಡ್ಡೆ ಜಿಡಲ ಎಡ್ಡೆ ಉಂಡು ಪನ್ಪೆ ಇದು ಇಲ್ಲ ಬಿರ್ಕಬಾರ್ದು ಇತ್ತೆ ನೀನು ತಡ್ಪುನೆ ಇರು ತಚ್ಚು ಹಡ್ಪುಲೆ ಬೇಗ ತಾದೆ ಒಂದು ಆ ತಚ್ಚುಕು ಬೀನ್ ಬ್ಯಾಗದ ಎಂಚ ಉಂಡು ಗೊಬ್ಬರ ದಾದೆ ಗೊತ್ತಿನ ಅಯ್ಯೋ ದೇವ ನಾನು ಕ್ಲೀನ್ ಮಲ್ಪಗ ಇಲ್ಲಿ ಮಧ್ಯಾಹ್ನ ಚಿಕನ್ ಸುಕ್ಕಡ್ ವನಸ್ ಮಾತು ಜೈದಿನಿ ಅದ ಸಚ್ಚು ಜೈದಿನ ಅಕುಲು ಬೈ ಆಡ್ಲಾಕಿನ ಮಾರೆ ಬೊಕ್ಕ ತಚ್ಚುಲಾಕಿನಾಯೇ ಒಂಜಿ ಗೊಬ್ಬರ ಪೋಯಿ ಮಾಲ್ ಪೋಯಿ ಇಂದ ಸುರು ಮಲ್ತೆ ಅಂಚೆ ಒಟ್ಟುಗು time square mall ಪೂರ ಪೋದು ಬತ್ತೀನಿ ತುಯ್ಯರು ವಿಡಿಯೋ ತುಯ್ಯರು ಅಬತಾರ ಪೋಪಿನ ತಚ್ಚು ಪೂರ ಬರ್ರೆ ಬೋಲ್ಕೇನ್ ಅಂದ್ ಎಂಚಾತನ್ ತಚ್ಚುಗು ಮಾಲ್ ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ ಇರ್ನ ಪದ್ಯ ಬಂದಿರ ಪಂಡೇರು ಪಪ್ಪ ದಾದಕ್ಕೆ ಎನ್ನೆ ಕಾನ್ಸಲ್ ಮಾಡ್ಲಿ ಮಾಲ್ ಏನ್ ಮಾಲ್ ಏನಾಂಡ್ ಗಮ್ಮತಾಂಡ ಇಜ್ಜ ಗಮ್ಮತಾಂಡೆ ಏನಪುರ ಗೊಬ್ಬಿ ಮೈಕ್ ತಿಕ್ಕೋದೆ ಮೈಕ್ ತಿಕ್ಕದ ಮೈಕನು ಲಗಡಿ ಲಗಡಿಗೆ ಮೈಕ್ ತಿಕ್ಕದ ತುಕೆ ಇಡೆ ಕೊಲ್ಲೆ ಏನ್ ಪತ್ವೆ ಇದೆ ಇನ್ ಚಂಗಿ ತಿಕ್ಕಾವಕ್ಕೆ ಬಿಡು ಆ ತುಕೆ ಅಂಗಿ ತಿಕ್ಕಾದ ನಾನು ಪಾತಿರ್ಲ ಪಾತಿರ್ಲೆ ಬೆಂಡೆಕಾಯಿ ದೊಂಡೆಕಾಯಿ ಇಡೀ ದಿನ ಬೆಂಡೆಕಾಯ ಇದು ಎಂಚಾಣ್ ಪನ್ನೆ ಮಾಲ್ಡ್ ಎಂಚಾಣ್ ಪನ್ನೆ ಓ ಕದ ಕಾಲೇಜ್ ಮಾತಿತ್ತೀನಿ ಅಂತೀನಿ ಅವೀರ್ನ ಬಾಬುಪ್ಪನದ ಪದ್ಯ ಕಿಂಜ ಬಾಬುಪ್ಪನ ಇರ್ ಬುಲ್ತೊಂದಿತ್ತೀನಿ ಅದೇ ಅದೇ ಇಡೀ ದಿನ ರಾತ್ರಿ ಗಿರೇವ ಪದ್ಯ ದೀತೀನಿ. Okay video end ಮಲ್ಪುಗತ್ತೆ ನಾನು ತಚ್ಚು ಇರು ವಿಡಿಯೋ ಎಂಡ್ ಮಲ್ಪಲಿ ವಿಡಿಯೋ ತಚ್ಚಿನಿ ಎಂಡ್ ಮಲ್ಪು ಎಂಕಲ ವಿಡಿಯೋ ಪನ್ನೆ ಇರು ಫಸ್ಟ್ ಇಂತ ವಿಡಿಯೋ ಇಷ್ಟ ಅಂಡ. ಓಕೆ ನಾನು ನೆಕ್ಸ್ಟ್ ವಿಡಿಯೋ ತಿಕ್ಕುಗ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿತ್ತು ಜರಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ನಾನು ನೆಕ್ಸ್ಟ್ ವಿಡಿಯೋ ತಿಕ್ಕುಗ ಅದ ಮುಟ್ಟ ಬಾಯ್ ಬಾಯ್ ಬಾಯ್. ಆ ಮೈಕ್ ಕಂತದಿನಿ ಲಗಡಿಗೆ ಎಪ್ಪನ ಊಟ ಆಗ ದಾದ ನಾನು. Okay bye.